ಡೈರಿಡೆ ಬಲೆ ತೆಲಿಪಾಲೆ ಇತ್ತೆ ಈ ವೇದಿಕೆಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಡು ಒಂದು ಬತ್ತದೇರು ಮಂಜು ಆ್ಯಂಡ್ ಟೀಮ್. ಸೊ ಮಕ್ಕಳು ಕುಡ್ಲಾರ್ದೆ ಬೈದೇರು. ಸೊ ನಿಕ್ಲೇನ್ ತೆಲಿಪಾವರೆ ಕಾತಂದಲ್ಲಿರು ತೆಲಿಪಾರೆ ನಿಕ್ಕುಲ್ ರೆಡಿ ಆದಪ್ಪಲೆ ಓಡೆ ಮುಟ್ಟ ಪನ್ನಗ ಊರೆಲ್ಲ ಪಂಡಿರು ಮದಿಮೆ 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 ಪಂಡದು ಲಾಸ್ಟ್ ಕೊಂಚ ಮದಿಮೆ ಮಾರ್ರೆ ಮದಿಮೆ ಮದಿಮೆ ಅದು ಮದಿಮೆ ಅದು ಮದಿಮೆ ಅದು ಏರೆಗಾವಿಯೇ ಏರೆಗಾವಿಯೇ ಎನ್ನ ಬೊಡೆದಿ ಕೊಂಚ ಆಸೆಲು ಪುಟ್ಟುಂಡು ಎನ್ನ ಬೊಡೆದಿ ಕೊಂಚ ಆಸೆಲು ಪುಟ್ಟುಂಡು 12 ಗಂಟೆ ರಾತ್ರಿಗೆ ಲಕ್ಕದು ಪನ್ಪಲ್ ಕಂಡನಿ ಕಂಡನಿ ಇರ್ನ ಕುಜಾಲು ಉದ್ದ ಬುಡ್ಲಿ ಮನದನಿ 1 ಗಂಟೆ ಬೊಕ್ಕ ಯಾನ್ ಸುರು ಮಲ್ಪೆ ಉದ್ದ ಬುಡ್ರೆ ಇದೇ ಮುಟ್ಟ ಬತ್ತಂದು ಪೂರಣಿ ಏರೆಗ್ಲ ಇಜ್ಜಂದನ ಆಸೆ ಎನ್ನ ಬೊಡೆದಿಗೆ ಒಡೆ ಬಂಡ ಇಂದು ಬಸ್ ಇಂದು ಎಂಕ್ ವಿಮಾನಡ ಬೋಡು ಬಂಡಲ್ ಆಂಡ್ ಬೊಡೆದಿನ ಆಸೆ ಬಂಡದು ಬಡ್ಡಿಗೆ ಕಾಸ್ತಿ ಎತ್ತದು ವಿಮಾನಡಲೆ ತೊಂದು ಪೋಯ ವಿಮಾನಡಲೆ ತೊಂದು ಪೋನಾಗ ಚಾಕ್ಲೇಟ್ ಮಾರನ ಗಗನ ಸಖಿಯರ ಡಮ್ಮಲ್ ಉಂತದು ಕೇನು ಅಲ್ಲ ಇಂದು ವಿಮಾನ ತಿರ್ತಪೂರ್ಣ ನಮ್ಮ ಸೈಪುಜಾನ ಬಿದಾಟ್ನಾಗಾನೆ ಆಪಾಸ್ ಹಾಕೊಂಡು ವಿಮಾನ ತಿರ್ತಪೂರ್ಣ ಸೈಪುಜಾನ ಅಪ್ಪಗಾಗಲಿ ಗಗನ ಸಖಿಯರ ಬಂಡೇರು ವಿಮಾನ ತಿರ್ತಪೂರ್ಣಗ ಸೈತನ ಅಂಚಪುರ ಆಪುಜಿ ಈರು ವಿಮಾನ ಬೂರೆ ಅನಗ ಪ್ಯಾರಾಚೂಟ್ ಪಾಡ್ಲೆ ಬಂಡೇರು ಐಕಂಬಲ ಆ ಗಗನ ಸಖಿಯರ ಕೇನಿ ಸೈನಾಗ ತಾರೆದನ್ನೇ ಬಾಡ್ದು ಸೈಯೊಡೆ ಅಂಚೆನೆ ಸೈಯರ ಆಪುಜಿ ಓಡೆ ಮುಟ್ಟದ ಬೊಡೆದಿ ಇಂಬಲ್ ಓಡೆ ಬೋಯಲ್ ಯಾನು ಮಾರ್ಕೆಟ್ ಬಂದಾಗ ಫಿರಾವುಡೆ ಕೈ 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 ಒಂದೊಂದು ಬರಂತುನು ಇಡೇ ಎತ್ತನಾಗ ಬೊಡೆದಿ ತೋಚಿ ಅವಾಗ ಓ ಬೊಡೆದಿ ಬೊಡೆದಿ ಆ ಬರ್ತೇನೆ ಎನ್ನ ಬೊಡೆದಿ ಮೋರ್ಗನ್ಸ್ ಗೇಟ್ದ ಬಸ್ ಬತ್ತಲ ಬತ್ತಲ ರೆಡ್ ನಂಬರ್ಗೆ ಅತ್ ಎಂಕ್ ಲವ್ ಎಂಕ್ ಎಂಚ ಮದಿಮೈ ನೆಂಚ ಎಂಕ್ ಮದಿಮೈ ನೆಂಚ ಫೇಸ್ಬುಕ್ ಕುಡಿ ಯಾನು ಚಾಟಿಂಗ್ ಕುಲ್ಲುದೆ ಫೇಸ್ಬುಕ್ ಚಾಟಿಂಗ್ ಕುಲ್ನಾಗ ಯಾನ್ ಅಡೆಗೆ ಎಂಗ್ ಲೈಕ್ ಕೊರ್ನಿ ಲೈಕ್ ಕೊರ್ದು ಕೊರ್ಪುನ ಕೊರ್ದಾತಂಡು ಸರಿ ಫೋಟೋ ತೂನಾಗ ಕುಜಲಿಜ್ಜಿ ಕುಜಲಿಜ್ಜಿ ಕುಜಲ್ ಓಡೆ ಬೋತುಣು ನಾಡುವೆ ಇಂದು ರಡ್ಡೆ ಕಂಪ್ಯೂಟರ್ದು ಪಿದಾಯುಂಡು ಕುಜಲ್ ಅವಾಗ ಕಂಪ್ಯೂಟರ್ದು ಪಿದಾಯಿ ಏನವ ನೀನು ಎಲ್ಲಿಗೆ ಓದದ ಎಲ್ಲಿಗೆ ನನ್ನ ಹಿಂದಿನಿಂದ ನನ್ನ ಹಿಂದಿನಿಂದ ಬರ್ತಾ ಇದೆಯಲ್ಲ ನೀ ಎಲ್ಲಿಗೆ ಓದದ ನೀನು ಯಾನು ಮಾರ್ಕೆಟ್ಗೆ ಪೋನಿ ಅಯ್ಯೋ ದೇವ ಎನ್ನ ಬಡೆದಿ ಮಾರ್ಕೆಟ್ಗೆ ಏನಡ ಬಂದೆ ಪೋಯಲ್ ದೇಯೇ ಮಾರ್ಕೆಟ್ಗೆ ಪೋನಿಯೇ ಅವಳು ಭೂತಾಯಿಯೇ ಓ ದೇವರೇ ಮೀನಿಯೇ ಎತ್ತಿತ್ತು ಮಲ್ಲ ಮಲ್ಲ ಮೀನಿಯೇ ಓ ಹೋ ಹೋ ಎತ್ತಿತ್ತು ಜೀವ ಜೀವ ಭೂತಾಯಿಯೇ ಅಯ್ಯೋ ದೇವರೇ ಮಾರ್ಕೆಟ್ ಇಡು ಬಟ್ಟಿಡು ಜೀವ ಜೀವದ ಭೂತಾಯಿ ಹಾ ಹಾ ಏದು ಜೀವ ಭೂತಾಯಿಯೇ ಏದು ಜೀವಯೇ ಆ ಮೆತ್ತ ಭೂತಾಯಿ ಈ ಮೆತ್ತ ಭೂತಾಯಿ ಡಾ ಕೇನ್ಯೇ ಓ ದೇವರೇ ಬಟ್ಟಿಡಿತ್ತನ ಮೀನು ಆ ಮೆತ್ತ ಭೂತಾಯಿ ಈ ಮೆತ್ತ ಭೂತಾಯಿ ಕೇನ್ಯ ಹಾ ಹಾ ಆ ಮೆತ್ತ ಭೂತಾಯಿ ಈ ಮೆತ್ತ ಭೂತಾಯಿ ಡಾ ಕೇನ್ಯೇ ಹೊರ ಕೇನಡಿಯೇ ಕೇನ್ಲೇ ಆ ಮೆತ್ತ ಭೂತಾಯಿ ಈ ಮೆತ್ತ ಭೂತಾಯಿ ಡಾ ಕೇನ್ಯೇ ಕೇನ್ಯೇ ಎಂಕಿನ ಭೂತಾಯಿದ ಡಿಸಿ ಆಫೀಸ್ ಎದುರು ಸ್ಟ್ರೈಕ್ ಇತ್ತನ ಮಾರಾಯ ಕೇನ್ಯೇ ಹಾ ಕನ್ಲಿ ಆ ಮೆತ್ತ ಬುತ್ತಾಯಿ ಈ ಮೆತ್ತ ಬುತ್ತಾಯಿ ಡಾ ಕೇನ್ಯೇ ಈ ಅಪ್ಪ ಸಾಯ್ತೀನಿ ಈ ಅಪ್ಪ ಸಾಯ್ತೀನಿ ಎಂಚ ಈ ಅಪ್ಪ ಸಾಯ್ತೀನಿ ಈ ಅಪ್ಪ ಸಾಯ್ತೀನಿ ಅಲ್ಲ ಖಂಡನೆ ಮುಕ್ಕಲ್ಲ ಕುನ್ಯಾಲು ಗುಲಿ ಬರ್ಚೆ ಗುಲಿ ಬರ್ಚೆ ಯಾನಿ ಕೊಂಜಿ ಪನಿ ಕವಿತೆ ಪನ್ಪೆ ಪನಿ ಕವಿತೆ ಪನ್ಪರ ಅಂಚೆ ಪಂಡ ದಾದೆಯೇ ಓ ದೇವರೇ ಪನಿ ಕವಿತೆ ಪಂಡ ಒಂಜಿ ಪನಿ ಕಪ್ಪೆ ಅಂತ ಗೋಂಪುರ್ ಕಪ್ಪೆ ಎಲ್ಲೇ ಬರ್ತದೆ ಪನಿ ಕಪ್ಪೆ ಹಾ ಪನಿ ಕಪ್ಪೆ ಬಾಜೆ ಜನ ಮತ ಪನಿ ಕವಿತೆ ಪಂಡ ಯಾನೊಂಜಿ ಪೊರ್ಲದ ಕವಿತೆ ಪನ್ಪೆ ಏತು ಶೋಕದ ಕವಿತೆ ಕಲ್ಯಾಣಿ ಓ ಎನ್ನ ಕಲ್ಯಾಣಿ ನಿನ್ನ ಸುಂದರವಾಯಿನ ಪ್ರೇಮಲೋಕದ ಪ್ರೀತಿನ ಈ ಎಂಕ್ ಕೊರಿಯ ನಿನ್ನ ಸುಂದರವಾಯಿನ ಪ್ರೇಮಲೋಕದ ಪ್ರೀತಿನ ಈ ಎಂಕ್ ಕೊರಿಯ ನಿನ್ನ ಜೀವನೋಡು ಬತ್ತಿನೇಟು ಯಾನ್ಲಾ ಒರಿಯ ಕವಿತೆ ಕವಿತೆ ಟೋಟಲಿ ಅಂಡ್ ಫೈನಲಿ ನಮ್ಮ ರಡ್ಡು ಜನತಲ್ಲ ಒಂಜೇ ಬರಿಯ ಫೈನಲಿ ಅಂಡ್ ಫೈನಲಿ ಈ ಮಾತ್ರ ನಾನು ಪೊರ್ಲುಡೆ ಬೊರಿಯ ಭಾಷೆ ಜನ ಮಾತಾ ಹಾ ಅಲ್ಲಿರ್ಲಿ ಅಲ್ಲಿರ್ಲಿ ನೀ ಅಲ್ಲಿಗೆ ಕೂಡ ಪದ್ಯ ನೋಡಿಗೆ ಕಂಡನೆ ಒಂಜೊಂಜು ಆಸೆಲು ಏನು ಕೂಡ ರಾತ್ರಿ ಲಕ್ಕದು ಪದ್ಯ ಅನ್ಮುನಿ ಕುಣಿದು ಕುಣಿದು ಬಾರೆ ಕುಣಿದು ಕುಣಿದು ಬಾರೆ ಇದು ಕುಣಿಯುನಿಯ ಇದು ಕುಣಿಯುನಿಯ ಒಂದು ನುಲಿಯುನಿ ಭಾಷೆ ಜನ ಮಾತಾ ಕೂಡ ಪದ್ಯ ನೋಡಿಗೆ ಮಿಂಚಾಗಿ ನೀನು ಬರಲು ಡಿಬ್ಬ ಅಲ ಎನ್ನ ಬೊಡೆದಿಗೆ ಸೆಟ್ಲಾಗಿ ಆತ್ ಸೋಕದ ಸಾಹಿತ್ಯನು ఒక ಮುರಣಿ ಎಂಚ ಕೊಡೋಕೆ ಏನು ಎಂಚ ಓ ಪದ್ಯ ಬನೋಡು ಈರೆಂಕು ತೆಲುಗು ಪದ್ಯ ಬನ್ನಿ. నీకు తెలుగు పద్య బరపునా? ಇಜ್ಜಿ. నీకు తెలుగు పద్య బరపుజಿ. తెలుగు అర్థ ఆపనా? ఎంకల అర్థ ఆపుజి. దాద సైపుని దాద సైపుని బుడిదిగోస్కర ಒಂಜಿ ಪದ್ಯ ಪನ್ಕ. ಎಂಚ తెలుగు ಪನ್ಕ? తెలుగు పద్య. అంజిలి పారిలి కింజిలి కొందలు కొంజిలి కాచిలి గిలిగిలియా అంజిరి పాడిది గింజిలి గంజిలి గుంజిలి గుంజిలి కులికులియా అంజలి పాడిరి గింజిలి కండలి గింజిలి గుంజిలి కులికులియా అంజరి పాడిరి గింజిలి గంజిలి గింజిలి గింజిలి గిలిగిలియా. అయ్యో అయ్యో ఏత పొర్లియే. ఒక రైస్ నలె అర్థనే ಆತಿಜಿ పోడంచి. ಇತ್ತೆ ಅರ್ಥ ಪನ್ಲೆಯೇ. ಅರ್ಥ ದಾದ ಇತ್ತ ಪನ್ಲೆ. ಉಡ ಅರ್ಥಲ ಪನೋಡ. ಪನ್ಲೆ ಬೇಗ. ಎಂಚ ಪನ್ಪುನಿ ಮಾರನಿ. ಅಂಜಿರಿ ಪಾಡಿಲಿ గింజిలి గింజిలి గుంజిలి గుంజిలి గులిగులియా. ಅಂಜ ಪಂಡ ಎಂಗಿನ ಅಂಜಿಲಿ ಪಾರಿಲಿ గింజిలి గింజిలి గుంజిలి గుంజిలి గులిగులియా పంಡ ఈయ నన్ను మదిమాయ బొక్క ఎన్న జీవనడుప్పున గురి గుంపులు పుర ముచ్చింది గులిగులియా గురి గుంపులు పుర ముచ్చింది గింజిలి పారిలి గింజిలి గింజిలి గుంజిలి గుంజిలి గిలిగిలియా. ಅಂಜ ಪಂಡ ಇಂಜಿರಿ ಪಾಲಿ గింజిలి గింజిలి గుంజిలి గుంజిలి గిలిగిలియా పంಡ ఈ ఎన్న జీవనకు బత్తి బొక్క ఎన్న జీవన తెలుతు తెలుతు నలిపుల కాండే గిలిగిలియా. అవు తెలుగు ఏతు పొర్లుద పద్యయే. అయ్యో ఏతు టాలెంట్ డియే. అయ్యో ఈరు పన్నడియే ఈరవరి ఈయే పన్ను ಅತ್ತೆ ಈರ ನನ್ನ ಲವ್ ಮಲ್ಪರತ್ತೆ ಅಂದಿ ಅವಯ ಮದಿಮೈ ಬೊಕ್ಕ ಕೂಡ ಲವ್ ಮಲ್ಪರತ್ತೆ ಬೊಕ್ಕ ಲವ್ ಮನ್ಪಂದೆ ನೀನ ನಿಂಚ ಜೀವನವೇನ ಮಾರೆ ಇಜ್ಜಿ ಈರ ನನ್ನ ಮುಂಗಾರು ಮಲೆತ ಗಣೇಶ್ ಲೇಕ ಲವ್ ಮಲ್ಪಡಿಯೇ. ಓ ದೇವರೇ ಮುಂಗಾರು ಮಳೆ ಗಣೇಶ್ ಲೇಕ ಕಲ್ಯಾಣಿ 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 ಯಾನ್ ಎಂಚ ಲವ್ ಮಲ್ಪಡು ಕಲ್ಯಾಣಿ ಎನ್ನ ತಿಗಲೇನು ಬುಡತ ಕಲ್ಯಾಣಿ ತಿಗಲೇನು ಬುಡತ ಮುಂಗಾರು ಮಲೆತ ಗಣೇಶ್ ಲೇಕ ಯಾನ್ ಪತ್ನಿ ನಿನ್ನ ಎಂಚ ಲವ್ ಮಲ್ಪಡು ಮುಂಗಾರು ಮಲೆಟ್ ಗಣೇಶ ಅಲ್ಲಿ ಲವ್ ಮಲ್ಪರೆ ಪ್ರೊಡ್ಯೂಸರ್ 25 ಲಕ್ಷ ಕೊಡ್ತಿ ಇನ್ನ ಮೆಂಕ್ ದಾದ ಕೊಡ್ತಿ ಸಾಧ್ಯಯೇ ಭಾಷೆ ಇದ್ದ ಮತ ಈ ರೀತಿ ಮುಂಗಾರು ಮಲೆ ಗಣೇಶ್ ಲೆಕ್ಕ ಲವ್ ಮಲ್ಜಾಂಡ ಇಲ್ಲ ಆಯನ ಲೆಕ್ಕನೆ ಎನ್ನ ಪ್ರೀತಿನ ತ್ಯಾಗ ಮಲ್ಪೋಡು. ಆಯ್ ತ್ಯಾಗ ಮಂತದ ಕಿಸೆ ನಿಲಿಕ್ಕೆ ಕಾಸಾಣ್ಲ ಮಲ್ತೆ ನಿನ್ನನ್ನು ತ್ಯಾಗ ಮಲ್ತದ ಯಾನಂಡಿ ಓಡೆ ನಟ್ಟರೆ ಓಕೆ ಎಂಚಿನ ಭಾಷೆ ಒಡರೆ ಬಾತೆ ಈ ರೀತಿ ಎಂಕ್ ಡಾನ್ಸ್ ಮಲ್ಪೋಡು. ಓ ದೇವರ ಡ್ಯಾನ್ಸ್ ಎಂಕ್ ಡ್ಯಾನ್ಸ್ ಬರ್ಪುನ ಪ್ರಾಯಾಣ ಮಾರಾಯ ಇಂಕ್ ನಲಿಪೆರ ಆಪುಜಿ ಮಾರಾಯ ಈರ ನನ್ನ ಪ್ರೀತಿ ಮಲ್ಪೋರಂಡ ಡಾನ್ಸ್ ಮಲ್ಪೋಡು. ಓ ದೇವರ ಐತೆ ಡ್ಯಾನ್ಸ್ ಮಲ್ಪೋಡ ಮಾರಾಜಿ ಎಂಚ ನಲಿಪುನಿ ಮಾರಾಜಿ ಎಂಚ ನಲಿಪುನಿ ಚೆಕ್ ಓ ಪದ್ಯಾವು ಓ ಪದ್ಯಾವು నీకు ಓ ಪದ್ಯಾವು వాళ్ళొంజి పద్య పాడలే అన్న వాళ్ళొంజి పద్య పాడదే అన్న ఇట్లా ಚೊಪ್ಪು ಗಂಜಿ ಚತ್ತೊಂದಿಚ್ಚಿ ದೊಂಡೆ ನಿದ್ರೆ ಗಿದ್ರೆ ಬರೊಂದಿಚ್ಚಿ ಬಜೆಟ್ ಮನಸ್ಸು ಪೂರ ಹಾಳಾತಿಂದೆ. ಕಲ್ವೇರು ಕಲಿಕೆ ತಿಳ್ಕೊಂತುಲ್ಲ ದಾಯಿ ಇಂಚ ಏನನು ದಾಯಿ ಇಂಚ ಕೇರೊಂದುಲ್ಲ ಅಂಚಿ ಇಂಚಿತು ಒಂದುಲ್ಲ ಕಲ್ವೇರು ಕಲಿಕೆ ತಿಳ್ಕೊಂದುಲ್ಲ ದಾಯಿ ಇಂಚ ಮಂತಂದುಲ್ಲ ಏನನು ದಾಯಿ ಇಂಚ ಕೇರೊಂದುಲ್ಲ. ಇಂದ ಮರ್ಲೆ ಕಟ್ಟೊಚ್ಚಿ ಇನ್ನ ತೀರೋ ಬರುಚಿ ಅಮ್ಮಿರಿತ್ತೆ ಬೈಲೇರಾಂಡಿ. ಎಂಗ್ ಬಚ್ಚಿನ ಮಾರಾಜಿ ಎಂಗ್ ಬಚ್ಚಿನ ಈ డాన్స్ మల్ల ಬಡ್ಡಿ ದಕ್ಕಲ್ಲ ಕಾಸು ಎತ್ತೊಂದು ನನ್ನ ಮೂಲ ನಲಿಪಾವಲು ಬಡ್ಡಿ ದಕ್ಕಲ್ಲ ಕಾಸು ಎತ್ತೊಂದು ಬಡ್ಡಿ ದಕ್ಕಲ್ಲ ಫೋನ್ ಬರ್ಬೋದು ಉತ್ತರ ಕೊಟ್ಟಿ ಈ ತಾತನ ಐಡಿಯಾ ಮಲ್ಪ್ಲಿ ಈ ಕಂಪ್ಯೂಟರ್ ಪಾತಿರಕ ಪಾತಿರ್ಲಿ ಕಂಪ್ಯೂಟರ್ ಅಡಿಯರಿ ನಮ್ಮೆ ಪಾತಿರ್ ಮಾರಾಜಿ ಕಂಪ್ಯೂಟರ್ ಪಾತಿರಿ ಗೊತ್ತು ಮಾರಾಜಿ ಅದಿ ಪಾತಿರ್ಲಿ. ಹಲೋ ತಾಂಗಾಲ್ ವೆಲ್ಕೆ ಕಸ್ಟಮರ್ ದೈವತ್ತ ಫರ್ತಾಣ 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 ಏನ ಕಂಡನಿ ಏತ್ ಇಂಟೆಲಿಜೆಂಟ್ ಕಂಡನ್ಯಾಗ ಗೊತ್ತೇ ಆತಿಜಿ ಫರ್ತಾಣ ಅಲ್ಲೇ ಆ ಗುಡ್ಡ ಗುಡ್ಡ ಫೋನ್ ಬರ್ತದೆ. ಬಿರೊಂಜಿ ಕಂಪ್ಯೂಟರ್ ಪಾತಿರ್ಲಿಕ್ಕ ಪಾತಿರ್ ಬಿರೊಂಜಿ ಕಂಪ್ಯೂಟರ್ ಪಾತೆ ರವಿಂಗಿನ ಸೈಬರ ಮಾರಾಜಿ ಪಾತಿರ್ಲಿ ಬೇಕೈ. ಏರ್ಟೆಲ್ಗೆ ವಧುವರರ ವೇದಿಕೆಗೆ ಸ್ವಾಗತ. ಬಿಳಿ ಹುಡುಗಿ ಬೇಕಾದಲ್ಲಿ ಒಂದನ್ನು ಪ್ರೆಸ್ ಮಾಡಿ, ಐಟಿರುವ ಹುಡುಗಿ ಬೇಕಾದಲ್ಲಿ ಎರಡನ್ನು ಪ್ರೆಸ್ ಮಾಡಿ, ನಿಮಗೆ ಡೈವರ್ಸ್ ಬೇಕಾದಲ್ಲಿ ಮೂರನ್ನು ಪ್ರೆಸ್ ಮಾಡಿ, Divorce ಆಗಿ ಮತ್ತೆ ಮದುವೆ ಆಗಬೇಕಾದ್ರೆ ನನ್ನ ನಂಬರನ್ನು ಹಂಗಾಗಿ ಗೊತ್ತಾಯ್ತು ಗೊತ್ತಾತಿದ್ವಿ. ರೈಟ್ ಜನ ಅದೇ ಔಟ್ ಔಟ್ ಕಾಸ್ತಾಯ ಎಕ್ಕಡ నుంచి ಫೋನ್ ಮಂತೊಂದುಲ್ಲೆ ಪರ್ತಿಕ್ ಪೊರ್ತಾನು ಪೊರತಾಣ ತುಂದು ಪೊಸತ್ತಾನು ದೆಪ್ಪ ಕಾಸು ದೆಪ್ಪ ಬಡ್ಡಿದ ಕಾಸು ದೆಪ್ಪ ಲೊಕೇಶನ್ ಲೊಕೇಶನ್ ಬೆಚ್ಚಾರಬಲ್ಲಿ ಲೊಕೇಶನ್ ಬೆಚ್ಚ ಬಗ ಬೆಚ್ಚ ಅಂದೆ ಲೊಕೇಶನ್ నువ్వు పేపర్ పొసత్తా లొకేషన్ లో పేపರ್ పొసత్తా ಇಂದು ಪೇಪರ್ ಸಾಧಾರಣ 1974 ಬಾರಿ ಪರ ಪೇಪರ್ పొసత్త ಪೇಪರ್ ಇಂತ ಮಾರೆ ಪೇಪರ್ ಒಂಜಿ పొಸತ್ತ ಬರತ್ತ ಬರ್ಪುಂಡ ಪೇಪರ್ ಇನಿತನ ಯಾನ್ ದುಂಬು ದಾನ್ಯ ಚಕ್ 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 ಪೇಪರ್ డింಚ ಯಾನು ಬಳ್ಳ ಐಕೆ ಪನ್ಪುನಿ ಕಾರ್ನಿಲಿಕ್ಕೆ ಡ್ರೆಸ್ ಪಾಡು ಇದೇ ಕೈ ಪೂರ ಬಿರಲು ಪೂರ ಮುಚ್ಚಾಡು ಇಂದು ಪೂರ ಮುಚ್ಚಾಡು ದಾಯಿ ಪನ್ಪುನಿ ದಾಯ್ ತುಲೆ ಪೇಪರ್ డింಚಿನುಂಟು ಎಂಚಿನುಂಟು ಉಡುಪಿ ಜಿಲ್ಲೆಯಲ್ಲಿ ಪಿಯುಸಿ ಹುಡುಗಿಯರ ಮೇಲೆ ಕೈ ಪೇಪರ್ ಬಾರ್ದೇರು ಕೂಡ ತುಲೆ ದಕ್ಷಿಣ ಕನ್ನಡದಲ್ಲಿ 10ನೇ ತರಗತಿಯ ಹುಡುಗಿಯರ ಮೇಲೆ ಕೈ ಪೇಪರ್ ಹೋದ್ರೆ ಗೊತ್ತಿಜ್ಜಿನ ಕನ್ನಡ ಗೊತ್ತಿಜ್ಜಿನ ಓದೇರ ಬಲ್ಲಿ ಮರ ವಂಚನ ಅವು ಮುರಾಣಿದ ರಿಸಲ್ಟ್ ಬೈದೀನಿ ಉಡುಪಿ ಜಿಲ್ಲೆಯಲ್ಲಿ ಹುಡುಗಿಯರ ಮೇಲೆ ಮೇಲೆ ಕೈ ಹತ್ತು ಮೇಲುಗೈ ಮೇಲುಗೈಯ ಮೇಲುಗೈ ಮೇಲೆ ಕೈ ಹತ್ತು 10ನೇ ಕ್ಲಾಸ್ ಇದ್ದು ಕೂಡ ಮೇಲುಗೈಯ ಮೇಲುಗೈ ಹಿಂಗ ಪೋಡಿಗೆ and and sorry ಮೇಲುಗೈಯ ಬೊಕ ಮೇಲೆ ಕೈ ಇಂದು ಲೊಕೇಶನ್ ನಮಕೆಲ್ಲಂಜಿ ಉಡುಪಿಗೆ ಇಂದು ಉಡುಪಿ ಎಂಜಿನ ಕೈ ಟಿತ್ತಿನೇ ಓದುದು ಮಾರೆ ಯಾನ್ ಇಂಚಿನ ಮನ್ನಗ ನಮಕೆಲ್ಲಂಜಿ ಡೆಲ್ಲಿಗೆ ಪೋಯರಂಡು ಡೆಲ್ಲಿಗೆ ನಮಗೆ ಡೆಲ್ಲಿಗೆ ಪೋಯರಂಡು ಸರಿ ತುಲೆಗೆ 27ಕ್ಕೆ ದಿಲ್ಲಿಯಲ್ಲಿ ಸಾಮೂಹಿಕ ಅತ್ಯಾಚಾರ ನಮ್ಮ ಹೋದ್ ಬರಡು 27ಕ್ಕೆ ಸಾಮೂಹಿಕ ಅತ್ಯಾಚಾರ ಉಂಟು ನಮ್ಮ ಪೋಡು ಅವು ಮುರಾಣಿದ ಬೈದಿನಿ ಮುರಾಣಿದ ಸಾಮೂಹಿಕ ಅತ್ಯಾಚಾರದ ಪೇಪರ್ ಬೈದಿನಿ ಸಾಮೂಹಿಕ ವಿವಾಹ ಹತ್ತವು ಸಾಮೂಹಿಕ ವಿವಾಹ ನಿನ್ನ ಮಂಗೆ ಮನ್ಪುಣ ಬರ್ಚಿ ದೆಪ್ಪೆ ಕಾಸು ದೆಪ್ಪ ದೆಪ್ಪ ಕಾಸು ದೆಪ್ಪು ಕಾಸು ದೆಪ್ಪು ಕಾಸು ದೆಪ್ಪು ಕಾಸು ಕೊರ್ಪುನಿ ಮಾರಾಜ ನಿನ್ನ ರೇಂಜ್ ಸರಿ ಮನ್ಪು ಮಾರಾಜ ಕಾಸು ಕೊರು ಅವು ಏರ್ಟೆಲ್ ಒಂಜಿ ಕಡೆ ಪೋತು ಐಡಿಯಾ ಒಂಜಿ ಕಡೆ ಪೋತು ದೆಪ್ಪೆ ಕಾಸು ದೆಪ್ಪೆ the 5 ನಿಮಿಷ ಟೈಮ್ ಕೊರ್ಪೆ ಖಾಲಿ 5 ನಿಮಿಷ ಟೈಮ್ ನಮ್ಮ ಕೊಂಡಾನದ ನಿರಂಜನ್ ಬಡ್ಡಿ ಕಾಸು ಇದೆ ಆಯ್ ಮೂಜಿ ಕಾಸು ಎಲ್ಲ ಆಯ್ ನಾಡೊಂದು ಬೋಪೇನ್ 5 ನಿಮಿಷ ಆಯನ ಕಾಸು ವಸೂಲು ಮಂತ ಬರ್ಪೆ ಆತ್ ಬರ್ತ ಕಾಸು ಜೋಡು ಸಾಂಜಿ ಬೇರೆ ಟೆನ್ಷನ್ ಕೊರು ಬರತ್ತಾನು ಬರತ್ತಾನು ಬರಂದೆ ಕುಲ್ಲು ಇದೆ ದಾದ ಮನ್ಪುನಿ ಮಾರೆ 5 ನಿಮಿಷ ಬರ್ಪೆಗೆ ದಾದ ಮನ್ಪು ನಮ್ಮ ಒಂದು ಐಡಿಯಾ ಮಲ್ಪುಕ get idea fighting fighting ಮಲ್ಪುಕ ನಮ್ಮ ಫೈಟಿಂಗ್ ಫೈಟಿಂಗ್ ಮನ್ಪುಕ ನಿಂದ ಈ ಪುಚ್ಚೆಯನ್ನು ಬತ್ತೊಂದು ಯಾನು ಓಡಿ ಫೈಟ್ ಮನ್ಪುನಿ ಮಾರೆ ಕಣ್ಣು ಪುಟ್ಟು ಫೈಟಿಂಗ್ ಮಲ್ಪುಕ ಈ ನಮ್ಮ ಅಪ್ಪಗ ದಾದ ಮನ್ಪಿ ಹೈ I fight ಮನ್ಪೆನ್ ಫಿರಬೋಪೆ S ರೆಡಿಯಾ ಗಲಾಟೆ ಈರ್ ದಾದೆ ಎಂಕ್ ಮೈಸಾಸುರನ ಮದಿ ಮೇಲೆ ಕಾತು ಈರ್ ಕುಜಾಲ್ ಕಟ್ಟಿರ ದಾದೆ ಬತ್ತೊಂದು ಬರ್ಪುತಾರೆ ದಾದೆ ಮಾಡ್ಕೊಡು ಸರಿ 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 ಇದು ಇತ್ತೆ ಉಂಟು ಸರಿ ಫೈಟಿಂಗ್ ಮಲ್ಪುಲೆ ಫೈಟಿಂಗ್ ಎಂಚ ಮನ್ಪುನಿ ಮಾರಾಜಿ ಈ ಮತ್ತೆ ಫೈಟಿಂಗ್ ಎಂಚ ಹಾಕಿದೆ ಮಾರಾಜಿ ಎನ್ನ ಬಡಿದಿಲ್ಲ ఇప్పుడు ಫಸ್ಟ್ ಟೈಮ್ ಪಟ ಪಟ ಕೊಡ್ತೀನಿ ಏನಪ್ಪ ಗೆರೆಗೆ ಹಾಕೇತೆ ಏನ್ ಹಾಕಿ ನತ್ತಿ ಹಾಕಿ ಲೆಕ್ಕ ಮಲ್ತೀನಿ ಎಂಕ್ ಗೊತ್ತಾಂಡ ಕಲ್ಯಾಣಿ ಹೆಂಗ್ ಗೊತ್ತಾಂಡ ಈ ಹಾಕಿ ಲೆಕ್ಕ ಮಲ್ತೀನಿ ಐಕೆ ಯಾನ್ಲ ನಿಕ್ ಹಾಕಿ ಲೆಕ್ಕ ಮಲ್ತೀನಿ ಕಲ್ಯಾಣಿ ನಮ್ಮ ರೈಸಿಯಾ ಸರಿ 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 ಬಡ್ಡಿದ ಕಾಸಿ ಕಂಡ ಎಡ್ಡೆ ಪೋವೆ ಯಾನು ಪೋಯಿನತ್ತು ಪೋಯಿ ಲೆಕ್ಕ ಮಲ್ತೀನಿ. Manju Vaishnavi and Devi Prasad super with performance and ಒಂದು ಜುಟ್ಟು ಮಾತ್ರ ಭಾರಿ ಲಾಯ್ಕ್ ಉಂಡು ಅವೇನು ಚೇಂಜ್ ಉಂಟದರ ಅವೇನು ಅವು ಇಡೇ ಆ ರೋಡ್ ಬನ್ನಗ ಪೂರ ಕುಜಾಲ್ ಪೂರ ಸತ್ತ. ಓಕೆ ಭಾರಿ ಲಾಯ್ಕದ ಜುಟ್ಟು ಒಂಜಿ. ಸೊ ಇರು ಮ್ಯಾರಿಡಾ? ಇಜ್ಜಪ್ಪ ಇಜ್ಜಾ? ಓಕೆ ಮ್ಯಾರಿಡ್ ಆವಡು ಪನೊಂದುಲ್ಲೇರು ಇಲ್ಲಲ್ಲ ಎಂಗ್ಲೆ ಪೂರ ಏರ್ ಪುನ್ನು ಕೊಡ್ತೀವಿ. ಅಯ್ಯೋ ಅಂಚ ಪನೊರ್ಚಿ ಬಟ್ ಎಡ್ಡೆ ಮ್ಯಾನೇಜ್ ಮಲ್ಪರ್ ಒಡೆದಿನ ಐಕೋಸ್ಕರ ಕೇಂದ್ರ. ಎನಿವೇಸ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಂಚ ಆತ್ರೆ ನಮ್ಮ ಜಡ್ಜಸ್ ಕೇನ್ಗ. ಸೊ ನವೀನ್ ಸರ್ ಇರ್ಪನ್ಲೇರಿಗೆ ಎಂಚಾಂಡ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ಸುರುಟು ಪೊಣ್ಣಂತೂನಗ ಪೊಸ ನಮ್ಮಂದ ಮೈಸಾಸುರಿ ಬತ್ತಿನ ಕಾಂಡ್ ಬೊಕ್ಕ ಜಡೆ ಟ್ರಾಫಿಕ್ ಸಿಗ್ನಲ್ ಕೊರಂತಿಲ್ಲ ಕಾಂಡ್ ಒಂಜಿ ಕೈ ಇಂಚ ಒಂಜಿ ನಿಂಚು ಇರ್ಡ ಮದ್ಮೆ ಆತ ಜದರೆಗೆ ಎಂಕೆ ಅಂದ್ ಇದು ಸರ್ ಎಂಕೆ 24 ಇಯರ್ಸ್ ಇತ್ತೆ ಒಂಜಿಲ ಆತಜಿ ಒಂಜಿಲ ಆತ ನಾನು ಆವಡನ್ ಕೆಲವು ಟ್ರೈ ಮಲ್ತೆ ತಿಕ್ಕುಜಿ ಒಂಜಿಲ ಒಂಜಿಲ ಕೊಲ್ತುಜಿ ಒಂಜಿಲ ಕೊಡಪುಜಿ ನನ್ನ ಕೊಡಪು ತೂಕ ಇರ್ನ ಆಶೀರ್ವಾದ ಅತ್ತ ವಿಚಾರದಾದ ಬಂಡ ಇರ್ ಮದ್ಮೆ ಅಂಡ ಬೊಡಿದಿ ನೆಂಚಲೆಪ್ಪರು ಬೊಡಿದಿ ಬಲ ಅಂದೆ ಬನ್ಪರ ಪುದರ್ ಬಂದಲೆಪ್ಪರ ಬೊಡಿದಿ ಅನ್ನ ನೆಂಚ ಬಿಯಲಂಚ ಅತ್ತೆ ಕಡೆ ಅಂಚ ಬಂದಂತಾರೆ ಬೊಡಿದಿ ಬಲ ಅಂದೆ ಎಂಗೆ ರಪಕ್ಕ ವಿಷಯ ನನಗೆ ಅರ್ಜೆಂಟ್ ಪುದರ್ ಗೊತ್ತಾಯ್ತು ಎಂಕ್ ಅಂಚೆ ಬೊಡಿದಿ ಸುದರಿ ನೆಂಚ. ಈರಲ್ಲ ಬಾರಿ ಶೋಕದ ಅಭಿನಯ ಮಲ್ದಾರೆ. ನಡು ನಡುಟು ಪಂಚ್ ಬಾರಿ ಶೋಕತ್ತಂಡು. ಲಾಸ್ಟ್ ಅವರ ಎನ್ನೆ ಅಡಿಗೆ ಉಂತ ಬರಂದ್ ಲಾಸ್ಟ್ ಕುಡರ ಬತ್ತದ ಲೈಕ್ ಎಂಡಿಂಗ್ ಕೊರಿಯರ್ ಎಡ್ಡೆ ಆತಂಡು. ನನ್ನ ಮಿತ್ತು ಕುಡಲಾತ ಪ್ರಯತ್ನ ಮಲ್ಪಲೆ ಖಂಡಿತ ಬದಲ ಮಿತ್ತದ ಸುತ್ತು ನಿಕಲೆ ಬರ್ಪಿನ ಚಾತುರ್ಪು ಖಂಡಿತ ಬದಲ ಉಂಡು. ದೇವರೆಡ್ಡೆ ಅಲ್ಪಡ್. Thank you. Okay so judge ಎಡ್ಡೆನೆ comments courier ಬಾರಿ ಖುಷಿ ಆತರ ತೋಜುಡತ. ಲೈಫ್ ನೆಕ್ಸ್ಟ್ ರೌಂಡ್ ಬರ್ಪು ನಂಚಿತ್ನ ಹೋಪ್ಸ್ ಇತ್ತನೆ ಕೊರಿಯರ್ ನಮ್ಮನೆ ಜಡ್ಜ್ ಅಂಚಾದ. ಎನಿವೇಸ್ ದಡ್ಡೆ ಪರ್ಫಾರ್ಮ್ ಮಾಡ್ತಾರೆ. All the best.